Come on, come on! पूरा नाल टीम दकल्ला रट्ट रट्ट एरुकुलेने इंची बिडले सुशांत टीम बयलुरडो रट्ट रट्ट जोडिनि इंची बिडले एरुकुले इच्चावल्प ಅದು ಒಂದೇ ಜೋಡಿ ಬಿಡ್ತೈತೆ ನಾಲ್ಕು ಹೊರಗೂ ನಾಲ್ಕು ಜಗಂದು ಕೊರ್ಲೆ ಕೊರ್ಲೆ ಏ ಫೋಲ್ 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 ಅಂತ ಹೇಳಕ್ಕೆ ಸಾಂಗ್ ಬಾಯಿ ಪೈಪೋಟಿನ ಒಂದೊಂದು ಪಂದ್ಯ ಏರಿನ ಕೈಗೊತ್ತಿ ಒಂದು ಕಡೆ ಗೋಲ್ ಸರಿಯಾದ ಎರುಗಳು ಅಂಗನೆ ಕುಣಿಗೆ ಕಂಬಳ ಓಟ ಆಯ್ತು ನಿಗಲು ನಾಲ್ಕು ಎರುಕುಗಳನ್ನು ನಡಿ ಮಾಡ್ಕೊಂಡು ಪೊಂಜೋಲ್ನ ಒಂಜಿ ರಟ್ಟು ಜೋಡಿ ಅಂಜೋಲ್ನ ರಟ್ಟು ಜೋಡಿ ಗಂಟೆ ಪತ್ರ ನಲ್ಪಾಡು ಒಣಸು వచ్చ ಒಣಸು ಉಂಡು ರೆಡಿ ಆಗಿದೆ ಆನ ಮೊಗಲಿ వచ్చ ಅದಾನೆ ಒಣಸು ಗಂಟೆ ನಿಗಲೆ ಸೆಲೆಕ್ಟ್ ಮಾಡ್ಕೊಡುಗೆ ಒಂದೇ ಒಂದೇ ಮೂಜಿ ಆನಂದ ಹುಡುಗನ ಸಭಿಸಾರ್ನ ಎರುಕಲು ಅಂತಲೇ ಸುಶಾಂತ್ ಸಾರ್ನ ಎರುಕಲು ರಡ್ಡೆ ರಡ್ಡೆ ಆಡದ ಒಟ್ಟಿಗೆ ಒಂದು ಗಿದ್ದಲು ಏರ್ಲು ಬೋಟ ಒಟ್ಟಿಗೆ ನಾಪುಜಿ ಒಂದು ಗಿದ್ದಲು ಲೆಕ್ಕ ಮಲ್ಲಜಿ ಏಕೆ ಬಂದು ಜನತಾ बोल ಬೇಗ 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 ಆಡುತ್ತಾ ರೆಡಿ ಆಡು ಸಭಿಸಾರ್ನ ಎರುಕುಲು ಅಂತೆಯೇ ಸುನಿಲ್ ಸಾರ್ನ ಎರುಕುಲು ರಟ್ಟು ಎರುಕುಲು ಒಂದು ನಿಮಿಷ ರೆಡಿಯಾ ಅಲ್ಪ ಒಂದೇ ಲೈನ್ ಅಂತ ಎದುರು ಪಡ್ಕೊಂಡು ನಾಯಕಂತಾರೆ ಅಲ್ಪ ಬಂಗಾವಂತ ಒಂದು ಇಪ್ಪಡದ ನಾಯಕ ಅತ್ಯಂತ ಮೊದಲ ಹುಡುಗಿಯಿಂದ ಬಂಗಾವಂತ ಅವನೇಮ್ಮ ಕೈ ಬಿಡ್ನ ಫೋನ್ ಈ ಎಂಟ ಪಾತಿಯಲ್ಲ ಮೇಡಮ್ ರೆಡಿ ಆಯ್ತೆ ಎಂಟ ಪಾತಿಯಲ್ಲ ಅದೇ ಹರಿಸವನ್ನ ಏನು ಕೊಡಬಹುದು ರಜಿತೇರ್ ಫಸ್ಟ್ ಫಸ್ಟ್ ಸಭಿಸಾರ್ನ ಟೀಮ್ ಸೆಕೆಂಡ್ ಸುನಿಲ್ ಪೂಜಾರಿ ಸೆಕೆಂಡ್ ಸುನಿಲ್ ಸರ್ ಫಸ್ಟ್ ಸಭಿಸಾರ್ ಎಂಕೆ ಬುಕ್ಕನಾ ಆನಿಯನ್ ಬಾಲ್ ಸರ್ ಸ್ಟಾಪ್
On number, set, go! Ale, botte, yeah, Opa! Come on, come on! And then on your mark, set, ala. Awo amasan deru go. Allatole onji, anche onji last deru, kinneru. Set, go. Balperenji alpatole. Balperenji. Balpinagale disqualify balpe. Start. ఉచ్చారా మళ్ళాడు భారీ కూర్చోండు డాన్స్ టైం ఉండు ఆరాం మలుపులే ఎన్ని నిమిషాలు వడ్డించబాకండు అంతే ఏమంది అంటే మాకు ఒక ఊరు వెళ్ళగా వస్తుంది ಒಂದೆರಡು ನಿಮಿಷ ಉಂಟು ಅದು ಬೈಟು ಚಾನ್ಸ್ ಉಂಟು गेम करते कडे
Halo, halo. Halo, halo. मुझे निमिष ना हाँ तो वो मुझे टीम रेडी रेडी टीम रेडी रेडी है वही लगता और चेंज Okay. Ready. Wait. Start up. Rope line. Good. Bari. Kita ada Susan Sarah di mati bola. दादा इंगे सुशांत दादा इंगे सोंट बोर्ड ना इधर धन्यवाद दे बोला ये नीरज उची मैकुंडू ओके रेडी था आते जो Balik. Wah, sudah sana di bawah dong. Halo, time undo. Rajim. Time undo. Hold on, yes. Students are ready, win. Yes. I got you. Good.